ಬಲೆ ಮಾರೆ ಎಂಕುಲು ಟೆಂಪಲ್ದ ಅಲ್ಪ ಬರೋದಿಲ್ಲ ನಡದೊಂದು ಬರೋ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅಂಕುಲು ಊರುದ ಉರ್ವ ಮಾರಿಗುಡಿ ಜಾತ್ರೆಗೆ ರೆಡಿ ಆಗೊಂದಿಲ್ಲ. ಸೊ ಯಾನಿ ಸ್ಪೆಷಲ್ ಆದ ಸಾರಿ ತುತ್ತದೆ ಒಂದು ಹೆಚ್ಚಿನ ಕುತ್ತೂದು ಪರ ಎನ್ನ ಎಲ್ಲೋ ಕಲ್ದ ಸಾರಿ ಅಪ್ಪಗ ಮಸ್ತ್ ಫ್ಯಾಟ್ ಇತ್ತೆ ಬ್ಲೌಸ್ ಪೂರ ಅಪ್ಪಗ ಕರೆಕ್ಟ್ ಅವನಿತ್ತು ಇತ್ತೆ ಸ್ಲಿಮ್ ಆದ ನೇಲುಂಡು ಬ್ಲೌಸ್ ಪೂರ ಅಂಚ ಬಾರಿ ಸಮಯದೊಕ್ಕ ಈ ಸಾರಿ ಪಾಡೋದಿಲ್ಲ ನಾನು ಬಕ್ಕ ಸಾರಿದ ಒಂಜಿ ಟ್ರೆಡಿಷನಲ್ ಲುಕ್ ಬೇದೇನೆಗೆ ಬಕ್ಕ ಟೆಂಪಲ್ ಪೋನಾಗ ಶಾಸ್ತ್ರಬದ್ಧವಾದ ಸಾರಿ ಪಾಡ್ನ ಮಸ್ತ್ ಎಡ್ಡೆ. ಸೊ ಯಾನು ಸಾರಿ ಪೂರ ಪಾಡ್ದು ಗೆಟಪ್ಪಡು ರೆಡಿ ಆತೆ ಅಂಚ ಎನ್ನ ಮುಕ್ಕುಲ ರೆಡಿ ಆವೊಂದುಲ್ಲೇರು. ಉರ್ವ ಮಾರಿಯಮ್ಮ ದೇವರು ಬಾರಿ ಒಂಜಿ ಕಾರ್ಣಿಕದ ದೇವರು, ನಮ್ಮ ಎನ್ನಿನಂಚಿನ ಕೊರ್ಪುನ ದೇವರು. ಜೋಕುಲಾವಂದಿನಕ್ಲಿಗೆ ಜೋಕುಲ ಹಾಪುಂಡು ಕಂಚಿನ ಪಣ್ಣದ ಒಂಜಿ ಪರಕ್ಕೆ ಕೊರ್ನ ಆಕ್ಲಿಗೆ ಜೋಕುಲಾವಂದಿನಕ್ಲಿಗೆ ಜೋಕುಲ ಹಾಪುನು. ಸೊ ಯಾನು ಅಲ್ಪ ಪೋಯ್ಬೇಕಾ ಅಲ್ಪ ಉಲಾಯ್ಡು ವೀಡಿಯೋದ ಪರ್ಮಿಷನ್ ಇತ್ತು ನನ್ನ ಖಂಡಿತವಾದ್ಲ ವೀಡಿಯೋ ಮಂತ್ ಪಾಡುವೇನು. ಎಲ್ಲಿಯಪ್ಪನಾಗದ ಮೆಮೊರಿ ಒಂಜಿ ನೆನಪಾಕೊಂಡು ದೇಪಣ್ಣ ಎಂಕ್ಲ ಉರ್ವ ಮಾರಿಗುಡಿ ಜಾತ್ರೆ ಪಂಡ ಬಾರಿ ಅಪ್ಪಗಲ ಎಲ್ಲಿ ಹೊಡೆದಿಂಚಲ್ಲ ಬಾರಿ ಸಡಗರ ಎನ್ನ ಚೈಲ್ಡ್ಹುಡ್ ಎನ್ನ ಮೆಮೊರೀಸ್ ಇತ್ತೆ ಶೇರ್ ಮನ್ಪೇನು. ದೇಪಣ್ಣ ಎಲ್ಲಿಯಪ್ಪನಿಗೆ ಎಂಕುಲು ಡ್ರೆಸ್ ಪೊಲ್ಲೆರೆ ಗೊರ್ಪುನು ದಾನೆ ಅವು ಒಂಜಿ ಸಡಗರನೇ ಬೇತೆ ಅವಳು ಸ್ಟಿಚಿಂಗ್ ಗೊರ್ಪುನು ದುಮ್ಮುಪುರ ಸ್ಟಿಚಿಂಗ್ ಮನ್ಪುನು ಒಂಜಿ ಮರಲು ದುಮ್ಮುಪುರ ಅಪಗಪುರ ರೆಡಿಮೇಡ್ದ ಇತ್ತು ಆಂಡ ಒಂಜಿ ಸ್ಟಿಚಿಂಗ್ ಮನ್ತದ್ದು ಚೂಡಿದಾರ್ ಪುರ ಪಾಡೋನ್ ಪಂಡ ಇತ್ತು ಸಡಗರನೇ ಬೇತೆ ಸ್ಟಿಚಿಂಗ್ ಮನ್ಪೇರೆ ಒಂಜಿ ತಿಂಗಳು ದುಂಬೆ ಕೊಡ್ದುಪ್ಪ ಟೈಲರ್ಗೆ ಬಕ್ಕ ಅಂಚೆನೆ ಒಂದು ಐದಕ್ಕ ಹೈಸ್ಕೂಲ್ ಡುಪ್ಪುನಗಲ ಎಂಕುಲು ಉರುವ ಮಾರಿಬಿಡಿ ಮಧ್ಯಾಹ್ನ ಒನಸು ಉಪ್ಪುನ ಅಲ್ಪ ಮಧ್ಯಾಹ್ನ ಒಂಜಿ ಕ್ಲಾಸ್ ಬಂಕ್ ಬಂದದ್ದು ಪೋಪುನು ದಾನೆ ಐದಕ್ಕ ಕಾಲೇಜಿಗೆ ಪೋಯ್ಬೇಕ ಅಲ್ಪಲ ಒಂಜಿ ಎಂಕುಲು ಮಧ್ಯಾಹ್ನದ ಟೈಮ್ ಪೋದು ಬರ್ಪುನು ದಾನೆ ಭಯಂಕರ ಇತ್ತೇನೆ ಎಂಕಲ ಅಪ್ಪಗ ಅಂಚೆನೆ ಇತ್ತೆಲ್ಲ ಎಂಕುಲು ಇತ್ತೆ ಮುಟ್ಟಲ್ಲ ಎಂಕುಲು ಉರುವ ಮಾರಿಗುಡಿ ಒಂದಕ್ಕೆ ಜಾತ್ರೆ ಪೋಂದಿಲ್ಲ ಬಕ್ಕ ಒಂಜಿ ಅಲ್ತ ಸ್ಪೆಷಲ್ ಇದಾದ ಪಂಡ ನಮ್ಮ ಎನ್ನಿನ ಅಂಚಿನ ಆಪುಣಲ್ಪ ನಟ್ಟಿನ ಆಪುಣಲ್ಪ ಪಂಡ ಆತು ಒಂಜಿ ಕಾರ್ಣಿಕದ ದೇವೆರ ಉರುವ ಮಾರಿಯಮ್ಮ ದೇವೆರು. ಅಂಚೆನೆ ಜೋಕುಲಾವಂದಿನಕ್ಲಿಗೆ ಜೋಕುಲಾಪುಂಡು ಪರಕೆ ಪಾಡ್ದುಪ್ಪೇರು ಕಂಚಿಲ್ ಪಂಡದು ಬಕ್ಕ ಹೆಚ್ಚಿನ ಅಕುಲು ಎನ್ನಿನ ಕಾರ್ಯಾಂಡ ಉರುಳು ಸೇವೆ ಕೊಪ್ಪೆ ಪನ್ಪಿನ ಒಂಜಿ ಪರಕೆ ಬಂದುಪ್ಪೇರು ಬಕ್ಕ ಉರುಳು ಸೇವೆ ಮನ್ಪೇರು ಅಂಚ ಬಾರಿ ಒಂಜಿ ಪೊರ್ಲುದ ದೇವೆರ್ಲ ಅಂಚ ಎಂಕ್ಲು ಬಾರಿ ಏನು ಲಾಸ್ಟ್ ಇಯರ್ ಪೋದಿಜನ್ ಲಾಸ್ಟ್ ಇಯರ್ ಪಂಡ ಒಂದು ಎಂಕ್ಲ ಫೆಬ್ರವರಿ ಇಲ್ಲೋಕೆಲ್ಲ ಆತೀನಿ ಬಕ ಮಾರ್ಚ್ಡು ಎಂಕುಲು ಶಿರಡಿಗದ ಅದನ್ನು ಪೋದಿತ್ತು ಆ ಟೈಮ್ ಪೋದಿಜಾನು ಅಂಚ ಇಲ್ಲ ಬತ್ತಿಬೇಕು ಒಂದು ಫಸ್ಟ್ ಪೋಪುನು ಅಂಚ ತುಕ ಅಲ್ಪ ಉಲಾಯಿಪುರ ಪೋದು ಕೆಲವು ಜಾತ್ರೆಲ್ಲ ಒಪ್ಪುಂಡು ಬಕ್ಕ ಒಂಜಿ ಎನ್ನೊಂಜಿ ಅಪ್ಪೆನೊಂಜಿ ತೂಪಿನ ಸೌಭಾಗ್ಯನೇ ಬೇತೇನೆ ಮಕ್ಕಳು ಮಕ್ಕರ್ ಮಂತೊಂದುಲ್ಲೇರಿ ಯಾನೊಂಜಿ ಮೂಡೆಲ್ಲ ತುತ್ತುದೇಗೆ ಒಟ್ರಾಸೆ ಆತನಿಗೆ ತುತ್ತುದಿನ ಆನೆ ಎನ್ನೊಂಜಿ ಮೈತಿದ್ದು ತುತ್ತದಿತ್ತಲ್ಲ ಅಂಚೆ ಈ ಸಲ ಆನೆ ತುತ್ತೀನಿ ಒಂಜಿ ಏತು ಸಲ ಪ್ರಾಕ್ಟೀಸ್ ಬಂದನಲ್ಲ ಆತೆ ಹೆಂಗೆ ಸಾರಿ ಕಂಫರ್ಟೇಬಲ್ ಅಪ್ಪುನೇಜಿ ತುತ್ತರೆ ಯಾನ್ ಬಕ್ಕಲ್ಲ ಒಂಜಿ ಸೆರಗನು ಇಂಚ ಪಿನ್ ಬಾಡ್ದು ಫಸ್ಟೇ ಪಿನ್ ಬಾಡ್ದು ದೀಯನು ಪಿನ್ ಬಾಡ್ದು ದೀದು ಬಕ್ಕೊಂದಂತೆ ಆಂಡಲ ಸರಿಯಾಯ್ಜಿ ತುತ್ತೆರ ಸರಿಯಾಯ್ಜಿ ಆಂಡಲ ಒಂಜಿ ಎಂಚ ಆಂಡಲ ಒಂಜಿ ಮೂಡೆದಲಕ್ಕ ಸುಂದುದೇನು ಮಲ್ಲೇಜಿ ಹೆಂಗೆ ಸಾರಿ ಆನೆ ತುತ್ತದು ಪೋಪೆಣ್ಣ ತುತ್ತದು ಪೋಪೇನೆ ದೇಪಣ್ಣ ಹೆಂಗೆ ಆತು ಒಂದು ಎನ್ನ ಫೇವ್ರೇಟ್ ಕಲ್ಲರ್ಲ ಒಂದು ಯಾನೇ ಜೋಕುಲು ಬಡ್ಚಿಂದ ಬನ್ನೋದಿಲ್ಲೇರು ಆ ಹಸ್ಬೆಂಡ್ ಉಪ್ಪಾಡೊಂದು ಪಂಡೇರು ಅಂಚ ಹೆಂಗೆ ತುಕ ಹೆಂಗೆ ಪೂರ ರೆಡಿಯೇ ನನ್ನ ಪಿದಾಡು ಆಂಡದ ಅಣ್ಣೆ ಒಲ್ಲಿ ಓಕೆ ಎಂಕುಲಂಜಿ ಮದ್ಮೆ ಒಂಜಿ ರೆಡಿ ಆದ ಕುಲ್ದಿರು ಏನಾಡ್ದು ಶೋಕ್ ಇನಿ ಎನ್ನ ಹಸ್ಬೆಂಡ್ ಶೋಕ್ ತೋಜೊಂದುಲ್ಲೇರು ಅಂಚ ಜಾತ್ರೆಗೆ ಇನಿ ಮೆರನೊಟ್ಟಿಗೆ ಪೋಣಲ್ಲ ದಾಲ ದೆತ್ತುಗೊರ್ ಪೂಜೆರಿ ಯಾನೆ ಜೋಕ್ಲೆ ದೆತ್ತುಗೊರುಡು ಅಂಚ ಅಂದೆ ಇರ್ನಲ್ಲೆ ಕೊಡು ದಾಲ ಉಂಡ ಎಂಕು ಮಿನಿ ತಿನ್ಪು ನಂಚಿನ ಪಾಪ ಮೆರಡ ದಾಲ ಹೆಚ್ಚಿಗೆ ಈ ಜನ ಕಂಗಾಲತ್ತೀರು ದೇಪಣ್ಣ ಆಲ್ರೆಡಿ ಪೂರೆಗ್ಲ ಗೊತ್ತುಂಡು ಇಲ್ಲಿ ದೆತ್ತಿಬಕ್ಕ ಕಮಿಟ್ಮೆಂಟ್ ಅಂಚೆನೆಪ್ಪುನು ತಿಂಗಲ್ಗು ಮಸ್ತ್ ಕಟ್ಟೆರಪ್ಪುನು EMI ಉಂಡು ಕಟ್ಟರೆ ಅಂಚೆ ಮಸ್ತ್ ಕಮಿಟ್ಮೆಂಟ್ ಉಂಡು ಅಂಚದ ರೈತನೇ ಪಾಪ ಟೆನ್ಷನ್ ಉಳ್ಳಿರು ಬಟ್ ಎನ್ನ ಜೋಕ್ಲೆಲ್ಲ ಎತ್ತೊಂದು ಬಕ್ಕ ಎಂಕಂತೂ ಯಾನು ಫುಡ್ ಆಲ್ರೆಡಿ ನಿಕ್ಲಿ ಪೂರೆಗ್ಲ ಗೊತ್ತುಂಡು ಫುಡ್ದ ಬ್ಲಾಗ್ಲ ಸ್ಟಾರ್ಟ್ ಮಾಡಿದೆ ಎಂಕ್ ತಿನ್ಪುನು ಪೂರ ವೆರೈಟಿ ಇದೆ ತಿನ್ನೋಡು ಎಂಕ್ ಬಣ್ಣ ಒಂಜನೆ ಮಸ್ತ್ ತಿನ್ಪು ಜಾನು ಚೂರು ಚೂರು ಟೇಸ್ಟ್ ದುಪ್ಪುನು ಅಂಚ ಎನ್ನಲ್ಲೇ ಕೂಡ ಎನ್ನ ಜೋಕ್ಲೆಗೆ ದೆತ್ತು ಕೊಡ್ಪು ನಾನು ಓಕೆತಾ ಓಕೆ ಸೋನು ಇಡವಲ್ಲ ಸೋನುಗು ದಾದ ಬೋಡು ಅಲ್ಪ ಓದುತ್ತಾನ ಬಿಜ್ಜುಗು ದಾದ ಬೋಡು ಹಾಂ ಹೇಗೆ ಹೋಗ್ಲಪ್ಪ ಅಡುಗೆ ದೇ ಹಿರೇಗ ದಾದ ಓಡಿಯೇ ಹಾಂ ಬಲ್ಲ
ರಡ್ಡು ಜಂತಲ್ಲ ಮ್ಯಾಚಿಂಗ್ ಡ್ರೆಸ್ ಬೇಗ ಬಲ್ಲ ಮದ್ಮಯ ಬಲ್ಲೆ ಮಾರ್ರೆ ಪುಯ್ ಓಡಿಡ್ರಿ ಏನು ಬರಲ್ಲ ಏನು ಓಡಿ ದೇವಿ ಕಾಂಗ್ರೆಸ್ವರ ಅದೇ ಹೆಂಗ್ ದಂಟುಂಡಿಯೇ ಬೂಡುಂಡ ಸೆರ ಬುಕ್ಕದಿ ಇಜ್ಜಿ ಅವು ಯಾನ್ ಫಸ್ಟಿಗೆ ನೆರಿಗೆ ನಿಂಚೆ ಪತ್ತದು ಆಂಡ್ ಕೈತಲ್ ಬರ್ತ ಟೆಂಪಲ್ದ ಅದು ಒಂದು ಬ್ಯಾಕೆ ಮಾಡಿ ಗಾಡಿಲಿ ಜವಾಬ್ ಸರ್ ನಾವು ಹೊರಟಾಗ ಚಪ್ಪಲ್ ಹೋಗಿದ್ದೀನಿ ಎತ್ತೆ ಹೋಗಿ ಲೈಟ್ ಹಾಂ ಇತ್ತೆ ನಮ್ಮೂಲ್ತಲ್ಲ ಇವರು ಕ್ಯೂಟ್ ಉಂಟು ಅಂತ ಕ್ಯೂ ಮಾರೆ ಯಾವರ ಇರ್ನ ಪಂಚಿಂಗ್ ಡಯಲಾಗ್
ಟೆಂಪರ್ಡ್ ಗ್ಲಾಸ್ ವಾಟರ್ ಫೋನ್ ಹೆಂಗೆ ತೋರಿಸ್ಕೊಡತ್ತ ಅಶೋಕನಗರ 20 ಬಲೆ ಒಂಜೂರು ಅರೆಗಂಜಿ ಮೇಲೆಗಂಜಿ ಮೇಲೆಗಂಜಿ ಅರೆಗಂಜಿ ಒಂಜಂಜಿ ಟಿಕೆಟ್ ಒಂಜಂಜಿ ಬಾಮುಗಂಜಿ ಮಾನೆಗಂಜಿ ಅಲೆಗಂಜಿ ವೆಕ್ಕಿ ಒಂಜಿ ಸೋಯಂಕಲ 22ನೇ ವರ್ಷ ತುಳುನಾಡ ತುಳುನಾಡ ಎಲ್ಲರಿಗೆ 19ನೇ ತಾರೀಕಿಗೆ ಗೊಬ್ಬು ತೆಗೆದುಕೊಳ್ಳುತ್ತಾರೆ. ಅಶೋಕನಗರ ಹಿರಿಯ ಪ್ರಾಥಮಿಕ ಶಾಲಾ ಒಟ್ಟಾರಡು ಅರೆಗಂಜಿ ಮೇಲೆಗಂಜಿ ಮೇಲೆಗಂಜಿ ಅರೆಗಂಜಿ ಅರೆಗಂಜಿ ಮೇಲೆಗಂಜಿ ಒಂಜಂಜಿ ಟಿಕೆಟ್ ಬಲೆ ಅರೆಗಂಜಿ ಒಂಜಪ್ಪಡಿ और इनके एज मेरी कौन कहते हैं ये तन निके तन हां इतना तूक मरे के तागा कितने बोल भाई बोली अंचिंची तिरके जाएगा आया माया मारे हाँ और दे दी ना है ऊपर तो दूध डार्क मुरगोड़ा में सर मुरगोड़ा
ಬೇಲ್ಪುರಿ ಬೇಲ್ಪುರಿ ಸೇವ್ಪುರಿ ಸೇವ್ರು सोनू ये भेलपुरी आता ಫ್ಲೇವರ್ ಚಾಕ್ಲೇಟ್ ಅಡ್ಡಿಲ್ಲ ಒಟ್ಟಿಗೆ ಮಿಕ್ಸಿಂಗ್ ಚಾಕ್ಲೇಟ್ ಅದೇ ಮಿಕ್ಸಿಗೆ ಎರಡು ಮಿಕ್ಸಿಗೆ ಇದಕ್ಕೆ ಬಾಕಿ ಹೆಂಗೆ मिक्स मिक्स ಮಿಕ್ಸ್ ರಿಟರ್ನ್ ಪೋನುಲ್ಲ ಐತೆ ರೋಡು ಮಕ್ಕಳನ್ನ ಬ್ಯಾಟಿಂಗ್ ಇಲ್ಲ ಇಲ್ಲ ಗೊತ್ತಾ ಎಂಚಲ್ಲ ಫುಲ್ಲು ಸಾಕಾತು ಜೋಕ್ಲಿಗಂದು ಭಾರಿ ಖುಷಿ ಅಂಡು ಎನ್ನ ಮಾತ್ರ ಕಾಸು ಗಸಿ ಅಂಡು ಫುಲ್ಲು ಡ್ಯಾಡಿ ಲೆಕ್ಕದ ದೆತ್ತುಕೊರಿಯರು ಬಕ್ಕ ಪೂರ ಮಮ್ಮಿ ಎಂಕ್ಲೆಗೆ ದೆತ್ತುಕೊರ್ಲೆಂದು ಬಣ್ಣಗೆ ಆನ್ ದೆತ್ತುಕೊರಿಯೆ ಅಂಚ ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದ ಪೋಚಿ ಅಂಚೆನೆ ಆ ಉರುವ ಮಾರಿಯಮ್ಮನ ಆಶೀರ್ವಾದ ನಿಕ್ಲಿ ಪೂರೆಗ್ಲ ಉಪ್ಪಡು ಅಂಚ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.